ಎಂಕುಲಿನಿ ಕೋಲ ಬೈದ ಎನ್ನ ಫ್ರೆಂಡ್ ತಿಕ್ಕದ ಲಿಂಕ್ ಆಫ್ಟರ್ ಲಾಂಗ್ ಟೈಮ್ ಎಂಕು ತಿಕ್ಕಿನ ಪ್ರೈಮರಿ ಫ್ರೆಂಡ್ ಎಂಕ್ಲು ఆయన ಫ್ರೆಂಡ್ ನ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಲೈಕ್ ಮಾಡ್ಲಿ. ಥ್ಯಾಂಕ್ ಯು ಸೋ ಮಚ್. ಇನಿ ಇಂಕುಲು ಮಹಾಕಾಳಿ ದೇವಸ್ಥಾನಗೂ ಬೈದ ಎಂಕುಲು ಇತ್ತೆ ಮಹಾಕಾಳಿ ದೈವಸ್ಥಾನಗೂ ಬೈದ ಅಂಚಿನಿತ್ತೆ ದೈವಸ್ಥಾನಗೂ ಪೋರ್ದು ಒಂಜಿ ಪೂದೆ ತೊಂಡ್ರೆತ್ತಲು ಅಂಚ ಮಲ್ಲಿಗೆ ಪೂದೆ ತೊಂಡ್ರೆ ಮುಲ್ಪ ಉಂತಿಯ ಅಂಚ ಮಲ್ಲಿಗೆ ಪೂದೆ ತುನಿಯ ಏತಿಗೆ ಮಲ್ಲಿಗೆ ಇರುವುದಾ ಒಂದ ಇನ್ನೋದಾ ಒಂದು ಬಾರದ ಬಲ್ಲದನ ಅತ್ತಿಗೆ ಒಂಜಿ ಪರಕೆ ಬಂದಿತ್ತೆರ್ ಮಹಾಕಾಳಿ ಅಪ್ಪೆಗ್ ಸೀರೆ ಕೊರ್ಪೆ ಬಂದು ಅಂಚ ಪರಕೆ ಕೊರ್ರೆತ್ತಂಡು ಅಂಚ ಸೀರೆ ಪೂರ ಕೊರಿಯ ಅವಳು ಇಂಜಿನ ಕಪ್ಪಲು ಶಾತಗುರು ಕವಿ ಪ್ರಕಾರ
ಎನ್ನ ಫ್ರೆಂಡ್ ತಿಕ್ಕದ ಲಿಂಕ್ ಆಫ್ಟರ್ ಲಾಂಗ್ ಟೈಮ್ ಆಫ್ಟರ್ ಲಾಂಗ್ ಟೈಮ್ ಎಂಕುಲು ತಿಕ್ಕುಡು ಮಸ್ತ್ ಖುಷಿ ಅಂಡ್ ಹಾಯ್ ಮಸ್ತ್ ಖುಷಿ ಅಂಡ್ ನನ್ನ ಫ್ರೆಂಡ್ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಪಲ್ಲೆ ಒಬ್ಬ ಇರ್ಲ ಅಂಟಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎಂಕುಲು ಮಹಾಕಾಳಿ ದೈವಸ್ಥಾನಕ್ಕೆ ಪೋದು ಬತ್ತ ಅಂಚ ಇಡೆ ಒಂಜನ ಚಿಕ್ಕಪ್ಪನಿಲ್ಲಡೆ ನಿ ಮನಸ್ಸಿಲೆ ಇದ್ದೇರು ಮುಲ್ತ ಕೋಲದ ಲೆಕ್ಕುಡು ಅಂಚ ಇನಿ ಮನಸ್ಸಿಗೆ ಬೈದೆತ್ತೆ ಇಡೆ ಚಿಕ್ಕಪ್ಪನಿಲ್ಲಡೆ ಬೈದ ಮಧ್ಯಾಹ್ನ ಆಂಟಿನಿಲ್ಲಡಿತ್ತಂಡು ಅಂಚ ಇತ್ತೆ ಚಿಕ್ಕಪ್ಪನಿಲ್ಲಡೆ ಮನಸ್ಸಿಲೆ ಇದ್ದೇರು ಅಂಚ ಇಡೆಗೂ ಬೈದ ಪಾನೋಡತ್ತದೆ ಏನ ಬಣ್ಣಿಂದ ಹೆಂಗ ಕೇಂದು ಜಿ ದೀದಿ ಹೆಂಗ ಕೇಂದು ಹೆಂಗ ಕೇಂದು ಜಾಲ್ದಾದ ಬಣ್ಣಿಂದ ನಂಗೆ ವೀಡಿಯೋ ತೆಪ್ಪದಕ್ಕ ಎಂಗ್ಲೆ ಸ್ಪ್ರೈಟ್ ಎಂಗ್ಲೆ ಸ್ಪ್ರೈಟ್ ಕೊರಿಯರು ಅದಕ್ಕಿಂತ ಸ್ಪ್ರೈಟ್ ಬರೋದಿಲ್ಲ ತುಲೆ ಮೋಲಂಜಿ ತಿಳಿದು ಬರೋದಿಲ್ಲ ಮೊಲೆ ಜಲಿಕೆ ಇನ್ನು ಸ್ಪ್ರೈಟ್ ಬರ್ಬೇಕಂತೆ ಒಂಜಿ ಪ್ಲೇಟ್ ಒಂಜಿ ಮನೆ ಪ್ಲೇಟ್ ಅವ್ರು 2 ಪ್ಲೇಟ್ ಅವ್ರು ದಕ್ಕೆ ಬೋದಿದ್ದಾರೆ ನಾನು ತೋರ್ತೀನಿ ನಾನು ಉಪ್ಪು ಅಲ್ಲ ಯಾಕೆ ಉಪ್ಪು ಅಂತೆ ಹೌದೇನು ಯಾವ ಉಪ್ಪು ಅಲ್ಲ ತಿನ್ನುಮೆ ಲಕ್ಷ ಅದೇ ಬರ್ತೆ ಹೆಂಗ್ ಸಾರ್ ಯಾವ ಸ್ಪ್ರೈಟ್ ಸ್ಪ್ರೈಟ್ ಮಾತಾಡಿಲ್ಲ ಬೋರ್ಡ್ ಸ್ಪ್ರೈಟ್ ಬರಲಿ ವನಸ್ ಪೂರ ಮಲ್ತೊಂದಿಲ್ಲ ಮಾತೆಲ್ಲ ವನಸ್ ಮಂತೊಂದಿಲ್ಲ ವನಸ್ ಪೂರ ಮಸ್ತ್ ಶೋಕ ಅಂತಂಡು ಚಿಕನ್ ಸುಕ್ಕ ಕಬಾಬ್ ಲತ್ತನೆ ಕರಿ ಬಕ್ಕ ಮೂಡೆ ಕೋರೆಸ ಪೂರ ಲಾಯ್ಕ ಮಸ್ತ್ ರೀದಿ ಪೋಪಿನದೆ ರೀದಿ ಪೋಪಿನ ಅಲ್ಲ ರೀದಿ ಗಾಟ ಮಾಡ್ಕೊಳ್ಳೆ ಇದ್ದಿದ್ದ ರೀದಿ ಅಲ್ಲಿ ಎಲ್ಲ ಅಂಚಿ ತೂರಾಗ ಯೂಟ್ಯೂಬರ್ ಪನ್ಪಲ್ ರೀದಿ ಟಿವಿ ಉಳ್ಳಾಡ ಒಂಜಿಗಳದ ಬಿನ್ನೇರು ಪೋಂದುಲ್ಲೇರು ಎಂಗುಲ್ಲ ಒಣಸಾದಿ ನಮ್ಮ ಪಿದಡ್ಡು ಅಂಚೆ ಒಂದಿಗಾಳದ ಬಿನ್ನೇರು ಪೋಂದುಲ್ಲೇರು ಒಣಸಾಯ ಕೊಂಜಿ ಐಸ್ ಕ್ರೀಮ್ಲ ಬರ್ತಂತದೆ ವೆರಿ ಗುಡ್ ಒಣಸಾಯಕ್ಕೆ ಎಂಗ್ಲೆಗೆ ಐಸ್ ಕ್ರೀಮ್ ಅಮ್ಮ ಮೆರಾನಿಗೆ ಬರುದು ಒಂದು ವಾರಕ್ಕೆ
हाँ बिंतुले मेरे लेफ्ट इतुले मेरे नीत मुंतुले ಎಂಕ್ಲೆನ ವನಸ್ ಪೂರ ಅಂಡ್ ಅಂಚನ ಮುಕ್ಲೆ ಪೂರ ಬಾಯಿ ಮಲ್ತದು ಎಂಕುಲು ಪಿದಡಿಯ ಬೇಬಿ ಗೊಬ್ಬನ ಕಂದಿರು ಹೆಂಗ ಚುಕ್ಕು ಬೇಬಿ ಗೊಬ್ಬನ ಬದಾಯಿದ್ದೇರು ತುಲೆ ಎಂಚೋಳು ತುಲೆ ಗೊಬ್ಬನ ಜಾತ್ರೆಯಲ್ಲಿ ಹೋದ್ ಗೊಬ್ಬನ ಬದಾಯಿದ್ದೇನೆ ಅಲ್ಲಿ ಗೊಬ್ಬನ ತುಲೆ ಗೊಬ್ಬನ ಗೊಬ್ಬನ ಸಾಕೊಂಡಿದೆ ಎಂಕುಲು ವನಸ್ಪುರ ಅದು ಬತ್ತ ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್